ಉಯ್ ಪಲ್ಲಿ ಇತ್ತೆ ಬರ್ಪುನೆ ಇಂದ ನಿಕ್ಕ ಐಸ್ ಕ್ರೀಮ್ ಮುಲೆ ಕೂಲಿವೆ ನಿಂಗೆ ಮನು ಮನು ದೂರ ನಿಕ್ಲ. Thank you. Hi guys, welcome back to our YouTube channel. So ಇನಿ ಮುಲ್ಪ ಒಂಜಾಗೆಲ್ಲ ಉಂಡು, ಅಂಚ ಎಂಕ್ಲೆ ಎಡೆ ಬತ್ತದ ಮಾತೆಲ್ಲ ಬರೋಡತ್ತೆ. ಎಂಕ್ಲೆ ಚೂರು ಬೇಗ ಬರ್ತದೆ ಇತ್ತೆ, ಬೇಲೆ ಮತ್ತೊಂಡತ ಅಂದೆ ಇಂತ ರಡ್ಡು ಮುಕ್ಕಾಲ ಉಂಡು. ಸೊ ಅಂಚ ಅಡಿಗೆದ ಪೂರ ಇತ್ತೇನೆ ರೆಡಿ ಮಂತಂದೆ. ತುಲ್ಲೆರ್ ತುಲೆ ಮಾಸ ಪೂರ ರೆಡಿ ಮಂತ. ಬೊಕ ಇನಿ ಇಡ್ಲಿ ಎಂಕ್ಲೆಗ್, ಅಂಚ ಇಡ್ಲಿ ಪೂರ ಕಡೆ ಕೊನ ತೀತ. ಎಂಕ್ಲ ಕಿನ್ನಿನ ಲೆಟರಿ ಬೈಕ್ ಕೋಡೆ ಎಂಕ್ಲ ವೀಡಿಯೋ ಮಂತಿತ್ತ ಇಟ್ಟ ಆಯ್ನ ಬೈಕ್ ಇಜ್ಜನಿಗೆ. ಅಂಚ ಆಯ್ನ ಒತ್ತಾಯದ ಮೇರೆಗೆ ಆಯ್ನ ಬೈಕ್ ದೊಂಜಿ ವ್ಯೂ ದೆಪ್ಪಗ. ಸೊ ನಮ್ಮನ್ನ ಚಂದೇಶ್ವರಿ ನಿಸಾ ಸುಕ್ಕದ ಮ್ಯಾನೇಜ್ಮೆಂಟ್ ವಹಿಸೊಂದಿಲ್ಲೇರಿ. ಸೊ ಮಾಸ ಬೇಪದೀತೆರ್ ತುಲೆ. ಎಂಕ್ಲ ಸಾಂಪ್ರದಾಯಿಕ ದಿಕ್ಕೆ ದಿಕ್ಕೆಲ್ಲ ಅಡಿಗೆ ಇತ್ತದಾಯ್ತು. ಗ್ಯಾಸ್ ಇತ್ತಿಲ್ಲ, ದಿಕ್ಕೆಲ್ದಾತ್ ಟೇಸ್ಟ್ ಓಲೇಜ್ ಅದೇ ಅದೇ ಡೆಸರ್ಟ್. ಅತ್ತಿಗೆ ರೆಡಿ ಆಗ್ತೀರಿ ಇತ್ತೆ. ಅಡಿಗೆ ಪೂರ ಆರ್ನ ಮೀದು ಮತ್ತೆ ಎಂಕ್ಲ ಇಲ್ಲದ ಗಾಡಿ. ಎಂಕ್ಲ ಪಲ್ಲಕ್ಕ ಬತ್ತಲ್. ಅಲ್ಲಿಗೆ ನೀವು ಸ್ಕೂಲ್ ಇತ್ತು, ನನ್ನ ಚಿತ್ತ ಬರ್ತದೆ. ಪಲ್ಲು ಇತ್ತೆ ಬರ್ಪುನಿ, ಇತ್ತೆ ಬರ್ಪುನಿ. ಇತ್ತ ಕಾರ್ಯಕ್ರಮ ವಿದ್ಯಾ ಬತ್ತದೇರು. ಸೊ welcome ಅಂದು ಬತ್ತೆ ಬತ್ತಿಟ್ಟಿಗೆ ಬೇಲೆ ಇತ್ತು. ಗಣಿತ ಅಗೆಲ್ದ ಬಂಟೆ ಕೋರಿ ಆಯ್ತು. ಕಾರ್ ಪುರದೈತೆ ಇತ್ತ ನನ್ನ ಬಂಟೆಗೆ ಪಿದಡ್ನು. ನಾನೊಂಚಿಂದು ಹಡ್ಡು ಕೋರಿ ಉಂಡೇನಿ ಬಂಟೆಗೆ. ಒಂಜಿ ಮೂರು ಜನ ಕೋರಿ ಪತ್ತೋತ್ತೇರು. ತುಕ್ಕದಾಯ್ತು ಅಂತಂದೆಲ್ಲರಂದು. ಯಾವ ಯಾವ ಜಾಸ್ತಿ ಬೇಕು ನೆಟ್ಟಿ ಬೇಯು ಅಬ್ಬಾ. ಏ ಹಂದಿ ಐಟೆ ಬೇಯ್ತು ನಂದು ಸದಾರ ನಿಕ್ಲು ತುಲ. ಅಲ್ಲ, IT ಆಯನ ಪೂರ ಅರ್ಧ ಬೇಯ್ತು ಒಂದು. ಚಿಕ್ಕ ಕಿನ್ನಿ. ಎಣ್ಣೆ ಅಂದು ಚಿಕನ್ ಗ್ರೇವಿ ಇಲ್ಲಿ ಬಂದು ಅತ್ತ ಅತ್ತ. ಒಂದು ತೂಲ ತೂಲ ಇಟ್ಟೆ ಉಂಡು. ಯಾವ ಯಾವ ಮೇ ಅವಡೆ ಕಿನ್ನಿ ಬೇಯ್ಪರು ಬೊಕ ಈ ಐಟೆ ಪಾಡಿ ಅಂಡ. ಪೊಟ್ಟಿಟ್ಟು ಅತ್ಯ ಫುಲ್ ಬ್ಲ್ಯಾಕ್ ಬ್ಲ್ಯಾಕ್ ಆತನೆ. ಹ್ಞೂ ಅನ್ನೀರು ಬೇರೆ ಸ್ಟಾರ್ಟ್ ಮಾಡ್ತೀವಿ. ಇಂಕ ಜೋಡು ಬರುಕಿನ ಜೋಡಿತನ ಮಾತ್ರ ಜೋಡು. ಹಾಂ, ಇಂಚು ಬಾಗಿ ಬಾ. ಕತ್ತಿ ಏ ಪದ್ದು ಕೋರಿ ಆತ್ನದಿಲ್ಲ. ಉಯ್ ಮುಕ್ಲು ಮಂಚದ ಪದದಲ್ಲಿ. ನೀರು ಬರ್ತಾರೆ ಬರ್ತಾರೆ, ನೀರು ಬರ ಅಂಚು. ಇದು ಫೈರ್ ಸರ್ವಿಸ್ ಬರ. ಬರ್ತಾರೆ ಬರ್ತಾರೆ ನೀರು ಅವು ಕಿತ್ತಿ. ಫೈರ್ ಸರ್ವಿಸ್ ಓಣಂ ಪೋಡಾಪುಂಡು. ಫೈರ್ ಸರ್ವಿಸ್ ಓಣಂ ಪೋಡಾಪುಂಡು. ಈ ಕಿನ್ನಿ ಮನ್ಪುನ ನಿಂಚುತ್ತ ಬೇಲೆ. ಆ ಬಾರದ ಮುದೆ ಬಾರದ ಮುದೆಲ್ಲಿ ನಂದು ಪಾಡುವರು ಮೇ ಸೂವು ಪಕ್ಕಡೆ ಚಂದ. ದಿನ ಅರ್ಧ ಅರ್ಧ ಬೇಯ್ಪೇರ ಬಣ್ಣ ಅರ್ಧ ಬೇಯ್ತದೆ. ಹಾ. ಅರ್ಧ ಬೇಯ್ತು ನಾನು ಅರ್ಧ ಬೇಯ್ತು ನಾನು. ಇಂದೆಂಜಿ ಸೂಪ್ ಆಡಿಯದಲ್ಲ. ತೆಕ್ಕನ ತಲ್ ಇಪ್ಪಲ ತೆಕ್ಕನ. ತೆಕ್ಕ ನಿಜ ಇತ್ತಂಬಿಯಾಗ ಇತ್ತದು. ನಿಜ ನಿಕ್ಕನಿ ಸಮ್ಮನ್ ಇತ್ತು ಬಾರದು ಮುದ್ದೆದು ಕೊನದು ಬಾರ್ದೆ. ನಿಮ್ಮ ನೀರು ಬರ್ತದೆ. ಸೋಕು ಪನೊಂದು ಉಲ್ಲೋದು ಮಾರೆ. ಆ ನಾನು ಐಕೆ ಬಾ ಕಾರದು. ಕಿನಿ ಪೋಪೆ ನಿಕ್ ಮನ್ ಪಾದ. ಹೊರ ಪೋ ಮಾರೆ. ಹಾಂ. ಹೊರ ಪೋ. ನಿನ್ನೆ ಮಿತ್ತ ಜವಾಬ್ದಾರಿ ಕೊಡ್ದು ಪೋಂದಿಲ್ಲ. ಓಕೆ, ನೀರು ಮೈತನಾ? ಹಾಂ, ಬೊಕ್ಕ ರಾತ್ರಿ ಅತ್ತು ರಾತ್ರಿ ಮೀನಿ ಪೊತ್ತುಂಡ ಅಂದ ಇಕ್ ದಿನ ಜವಾಬ್ದಾರಿ ಹೆಂಗ್ ಗೊತ್ತಿದ್ದು ಬುಕ್ಕ. ಒಂದು ಅಲಕ್ಕ ಹೋತಿತ್ತು ತೋಟನಿ ಕರ್ಚಿದ ಹೋತು. ಹಾಂ. ಸ್ಪ್ರಿಂಕ್ಲರ್ ಉಂದ. ಹ್ಞೂ, ಸ್ಪ್ರಿಂಕ್ಲರ್ ಇತ್ತು ನಮ್ಮ ಒಂದು ಅಗೆಲ್ ಬಿಡ್ದು ಒಂದನ್ ಪರ ಇತ್ತು. ನೀನು ದಯ ಗೊತ್ತು ನಮಕ್ ಬೇಗಾರ ಅಂತನಾ? ಹಾಂ, ಅವೇ ಪಾತ್ರ ಬಿಡೋದಕ್ಕ ರಾತ್ರಿ ಫಂಕ್ಷನ್ ಕತ್ತು. ಈ ಫಂಕ್ಷನ್ ಲೇಟ್ ಬರ್ತದೆ. ಇತ್ತನಿ ಕಾನಿಪದ ಇನ್ನೊಂದು ಕ್ಲಾಸ್ ಯಾವೊಂದು. ಹಾಂ, ಕೋರಿ ಕರೆನ್ಸಿ ಒಂದಿಲ್ಲ. ಏ, ಅವು ಈ ಕಡೆ ಆಲ್ರೆಡಿ ಇಂದು ಆಗ್ತದೆ ಬೇಯ್ತು. ಕಿನ್ನಿ ಕೋರಿ ಪೂರ ಕ್ಲೀನ್ ಮಂತೊಂದುಲ್ಲೆ, ಬೇ ಕೋರಿ ಕೊಚ್ಚೊಂದುಲ್ಲೆ. ಹಾಂ, ಎಮ್ಮೆ ಪೂರ ಎಕ್ಸ್ಪರ್ಟ್ ಎಂಕ್ಲೆಲ್ಲಡು ಕೋರಿ ಪೂರ ಇಂಚ ಕೊನತ್ತು ನಂಬೇನ ಅಂಪುನು. ಜಾಸ್ತಿ ನಾನು. ತುಕ ತುಕ್ನಕ್ಲಿಗೆ ಸಿಗವ ಮಾರೆ. ಉಳ್ಳೇರು ಉಳ್ಳೇರು ಚಿಕ್ಕ. ಇನ್ನು ಅಗೆಲ್ದ ನೆಕ್ ಸ್ಪಾನ್ಸರ್ ಅಣ್ಣನ ಅವಿಗಿನಿ ಕೂಲಿ ಬೇನಿದ್ದೆ ಅಲ್ಲ ಅಮ್ಮ. ಒಂಜಿ ಐಸ್ ಕ್ರೀಮ್ ಕೊನತ್ನ ಕೀಯಕ್ಕೆ ನಾನು. ರಡ್ಡೆ ಕೊಂಡ್ರ ಅಂತ. ರಡ್ಡು ಕೊನ ಒಂಜಿ ಬಾಕ್ಸ್ ಕೊನದಿತ್ತಾರೆ ಮಾತಾಡಗ್ಲ ಪಾಪ ಮಾರೆ. ಅಕ್ಕ, ಒಂದು ಐಸ್ ಕ್ರೀಮ್ ತಿನ್ನು. ನಿಕ್ ಐಸ್ ಕ್ರೀಮ್ ಮೇಲೆ ಕೂಲಿ ಬೇನಂಗೆ ಅಲ್ಲ ಅಮ್ಮ. ಒಂಜಿ ಬಾಕ್ಸ್ ಐಸ್ ಕ್ರೀಮ್ ಕೊನಕ್ಕೆ ಕೊಡ್ತೇವೆ. ನೆತ್ತ ಮನೆತ್ತ. ಸರಿ, ಓಕೆ. ನಮ್ಮ ಪೋಯಿ ಅಲ್ಪ ಕೈ ಮುಗಿದಾಣು. ಮೂಲೊಂಜಿ ಪರ್ಫ್ಯೂಮ್ ಪಾಡ್ನ ಮಾರೆ ಇಂಕ್ ಆವೊಂದಿಜ್ಜಿ. ಗೈಸ್, ಮೊಕಲ್ ತುಲೆ ನೆನ್ ತಿನ್ನರೆ ಬರ್ತದೆ. ಎಂಕೊಂಡಿಯಾ ಮೂಲುಂಡು ಎಂಕೊಂಚುಂಡು ಚರ್ಮ ಹೆಂಗು ಕೊಡ್ಚು ಮನು ತಿಂದನಾ? ಅಂಚೆ ಚರ್ಮ ಪೂರ ಪಂಡ್ರ ಬಲ್ಲಿ. ನಿಂಗೆ ಕೂಲಿ ಬೇನಂತ ಐಕ್ ತುಕ ಖಾಲಿ. ಆತು ಬೇಗ ಯಾ ಬರೋಡ ಅನ್ನ ತುಕ ಮಿಸ್ಟೇಕ್ ಗೊತ್ತಾನ. ಮನು ಮನು ಸಾಂಬಾರ್ ರೈಸ್. ಕ್ಯಾಟ್ರಿಂಗ್ ದಾಖಲೆ ಬಂದು ಅನ್ಪೇರ ಅನಿತ. ಗೈಸ್, ಈ ನಮನೆ ಪೆಟ್ಟು ಬತ್ತೊಂದು, ಈ ನಮನೆ ಪೆಟ್ಟು ಪತ್ತೊಂದುಲ್ಲೇರ ಅಂಡಲ ಮುಖ ಬುತ್ತಿರ್ತಿಲ್ಲ ರೆಡಿ ಬಂದಿತ್ತು. ಬ್ಯಾಂಕ್ ಬಿಲ್ ಪನ ಐನ ಸ್ಪ್ರೈಟ್ the bottle ಅದು ಮನೆ ಪಿರ ಪಿರ ಕೊನತ್ತ ಪಾಡೊಂದು ಇರ್ತಲ್ಲ ಈಗ. ಗುಚ್ಚು ನಾನು ಐತೆ. ಎಂಚಾತನಿ ಅಡಿಗೆ ಅವೇರೆ ಅಲ್ಪ ಕಟ್ಟದ ದಾಯಿ. ಓ ಪಾಪ, ಅಂಚನ ಮಕ್ಕಳು ದಾಲ ಮಲ್ತದೆ ನೇಜರ್ ಮಕ್ಕಳು ಕ್ಯಾಟ್ರಿಂಗ್ ದಾಕಿ ಕಮ್ಮಿದ ಕ್ಯಾಟ್ರಿಂಗ್ ದಾಕಿ ಅಕ್ಕಲ ಓನರ್ ಇಂಬೇರು ಇಂಬೇರು. ಒಂದು ಮಾಮಿ ಇಲ್ಲಲ್ದ ಮುಖ್ಯಸ್ಥೆ ಇದೆ. ಒಂದು ಓನರ್ ಇಲ್ಲಲ್ದ ಓನರ್. ಪದ್ದು ಪದ್ದು ಬಂಜಿಗೆನ ದೇಶಮ ಅಂದೆ. ಹಾಯ್ ಅನ್ಪ್ಲೆ ಶೀಲಕ್ಕ. ಮೃತ್ಯುಂಜಯ ಫ್ರೆಂಡ್ಸ್ ಗ್ಯಾಂಗ್. ಬಟ್ಟಲ್ ಪತ್ತರ ಸಾರ್ಲೆ ಬೇ ಬೇ ಬಟ್ಟಲ್ ಪತ್ತರ ಸಾರ್ಲೆ. ಬಾಯ್ ಭವ್ಯ, ಬಾಯ್. ದೊಡ್ಡಮ್ಮ ಲೇಪು, ದೊಡ್ಡಮ್ಮ, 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 ಬಾಯ್. ಗೈಸ್, ಎಂಕ್ ಕಿಂಚಿಕಿನ ಪುಟ್ರ ಪೋಂದ್ರ ಧರ್ಮಸ್ಥಳದ್ದು ಓಪನ್ ಹೊರ್ತಿ ಬ್ಯಾಂಗ್ಳೂರ್ಗು ಕಣಪುರ 10 ಜನ. ಕಡಪುಟ್ರ 10 ಜನ ಪೋಂದಿಲ್ಲ ಅವಲ. ಓ ಗಾಡಿ ನಿಕ್ಲೆ ತೋಚಿಪಾವ ಸರ್ಪ್ರೈಸ್. ಬೇರೆ ವರ್ತಿ ಪೋಪುಣ ಜನ ಏತಲ್ಲ ಸುತ್ತಾರೆ. ಮೂಲಂತೆ ಮೂಲಂತೆ ಜನ ಎದುರಂತೆ ಜನ ಅಲ್ಲೇರೆ. ಅಭಿಮಾನಿಗಳು. ಮಂಡೆ ಹೊರ ಪಾಡಂದು. ಹೊರ ಪಾಡು ಇಜನಕ್ಕೆ ಇಡೆ ಬತ್ತ ಬತ್ತ ಸಾಕಾದ. ಗಂಟೆ ಪತ್ತಾಜ. ಅರೆ ಪತ್ತರಕ್ಕೆ ಬಸ್. ಪತ್ತರಕ್ಕೆ ಬಸ್. ಅಂಚನ ಪತ್ತ ಪತ್ತ ಮುಕ್ಕಲ್ ಹಾಕೊಂಡು. ಅಯ್ಯೋ. ಹೇ ಗೈಸ್, ಗಾಡಿ ತುಲಿಂಕ್ಲ. ಬುಟ್ಟಿ ತಕ್ಕಜ್ಜಿ. ಗೈಸ್, ಗಾಡಿ ತುಲಿಂಕ್ಲ. ಕೋರಿ ಕೋರಿ ಪಂಜಿ ಲೋಡು ಅಂತದಲ್ಲ. ಕೋರಿ ಕೋರಿ ದಾಯ್ತು. ಏ ಲೈಟ್ ಮಾಡ್ಲಿ ತೋಜಿಜಿ. ಕೈ ಕೊರಿಯಾ ಪುಟ್ಟ ಕೈ ಕೊರಿ. ಪೊಂಜೋಕ್ಲೇನು ಕಿಡ್ನಾಪ್ ಮಾಡ್ಲಿಕ್ಕೆ. ಬೇಗ. ಧರ್ಮಸ್ಥಳ. ಓ, ಶಿವರಾತ್ರಿಗೆ ರೆಡಿ ಮಾಡಿ. ದಮ್ಮು ಕಟ್ಟು. ಆಯ್ತಯ್ಯ ಪವಿತ್ರ. ದೂರ ಏನಿಕ್ಲ. Thank you. ಅಲೆಕ್ function. ಮನೆ. ಬಸ್ ಆಲ್ರೆಡಿ ಬೈದುಂಡು, ಬಸ್ ಬೈದುಂಡು. ಐಫೋನ್ ನಮಕ. ಜನ ಬರ್ತದೆ ಕಡ ಪುಟ್ರ. ಕಿಂಚಿಕ್ಕಿ ನನ್ನ ತೀರ ಇಲ್ಲ. ಶೀಘ್ರದಲ್ಲಿ. ಬೇರೆ ಕಡೆ ಪುರ ರೆಡಿ ಇಲ್ಲ ಮುಲ್ಪ. ಸೊ ಗೈಸ್, ಫೈನಲಿ ಎಂಕ್ಲ ಬಸ್ ಸ್ಟ್ಯಾಂಡ್ಗೆ ರೀಚ್ ಆಯ. ಗೈಸ್, ಬಾಯ್. ಬಾಯ್ ಬಾಯ್ ಬಾಯ್. ನಮ್ಮ ಬತ್ತಿನ ಗಾಡಿ ಬೈಪಾಡಿ. ತುಂಬ ಗೈಸ್, ಮಕ್ಕಳೇ, ನಾನು ಓಂಡಿಯಾ ಗಾಡಿ ಓಂಡಿಯಾ. ಗೈಸ್ ಮೊಗ್ಲೇನ ಗಾಡಿಲೇ ತೊಂಬತ್ತಿ ಈ ಬಸ್ ಎಂಕ್ಲ ಪೋಂದಿಲ್ಲ ಯಾನಿತ್ತೆ. ಸೊ ಏ ಯಾನ್ ಪಿದಡ್ವೆಯಾ? ಈ ಬೈ ಬೈ. ಪಿದಡ್ವೆ ಮೂಲೆ ಬಸ್ ಸೀಟ್. ಬಾಯ್ ಬಾಯ್. ಗಂಗನಿಲ್ಲಿರಿ ಎಂಗ್ಲ ಡ್ರೈವರ್ ಬೇಗ ಸ್ಪೀಡ್ ಎತ್ತೇನಕ್ಕೆ. Thank you. ಹಾಂ ಅಂದೆ ನೀರು ದೂರ ಬಸ್ ಸ್ಟ್ಯಾಂಡ್ಗೆ ದೂರ ಪೋಯಿ, ನೀರು ಬಸ್ ಸ್ಟ್ಯಾಂಡ್ಗೆ ದೂರ ಪೋಯಿ ನೀರು. ಟೈಮ್ ಎಷ್ಟು ಉಂಡು? ಏ ಗೈಸ್, ಬಾಯ್ ಬಾಯ್. ಮೊಕ್ಕಲು ಪೋಲೆ ಪಂಡಲ ಪೋಂದಿಜ್ಜರು. ಬೇಜಾರು ಒಂದುಂಡ? ಏ ಬೇಜಾರು ಒಂದುಂಡ? ಬುಲಿಪ್ಪು ಜರು ಮಾರೆ. ಬಾಯ್. Thank you so much. ಕಡುಪುರತ್ನಕ್ಕೆ thank you. ಹಾಂ ಮನು, ಮನು. ಓಕೆ, ಇನ್ನಿತ ಇನ್ನಿತ ವ್ಲಾಗ್ ಎಂಡ್ ಮಂತೊಂದಿಲ್ಲ. ಬಾಯ್ ಬಾಯ್ ಗಂಗನಾ, ಬಾಯ್ ಬಾಯ್ ಬಾಯ್.